ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿತ್ತೆ ಬೇಲಿರ್ದು ಬತ್ತಿನ ಯಾತ್ರೆ ನಿಕ್ಲೆಗೆ ನಮ್ಮ ಮೊನ್ನೆ ಸುದೇ ಗೊತ್ತಾವು ಬತ್ತಿನ ಯಾತ್ರೆನ ಬಂದಾಗ ಅಮ್ಮ ಬೊಕ ಅಣ್ಣೆ ಸೇರಿದು ತುಳಸಿ ಕಟ್ಟೆಗೆ ಕಂಬ ಮತ ಪಾರ್ದು ಕುಕ್ಕುದ ತಪ್ಪು ಮತ ಕಟ್ಟದಿತ್ತೇರು. ಇನ್ನು ತುಳಸಿ ಪೂಜೆ ತ ಮಾತೆರೆಗ್ಲ ಗಮ್ಮತೀನಿ. ಹಿಂದಿನ ದೀಪ ಮತ ಪೊತ್ತಾರುಂಡತ ತುಳಸಿ ಕಟ್ಟೆಗೆ ಅಂಚ ರೆಡಿ ಮಂತ್ ದೀತೇರು. ನನ್ನ ಚುರು ಕತ್ತಲೆನಾಗ ದೀಪ ಮತ ಪೊತ್ತವಳು ಅಂಚ ಬೊಕ್ಕ ದಾದ ಪಂಡ ಚಾನನ ಪರಳಾತ್ರೆ ಬತ್ತಿನ ಆತ್ರೆ ಜಸ್ಟ್ ಒಂದು ಬೊಕ್ಕದಾದ ಗೊತ್ತು ನಾವು ಮುರಣಿ ಪುಚ್ಚೆ ಅವು ಸೈತಿನಂದು ಕನ್ಫರ್ಮ್ ಆದಿಜ್ಜನತ ಅವು ಇನಿ ಕನ್ಫರ್ಮ್ ಆಂಡ್ ಅವು ಏರಲ್ಪ ಪುಚ್ಚೆಂದು ಏದೇರು ಹಾಕಲಿ ಪಂಡೇರು ಅಂದಿಗೆ ಆಯ್ತಾ ಕೆಕ್ಕಿಲ್ಡು ಬೆಲ್ಲಿತ್ತನಿಗೆ ಕೆಂಪುದ ನೂಲಿತ್ತನಂದು ಪುರ ಪಂಡೇರು ಅವು ಎಂಕಲ್ನಾನೇ ಅಂಚ ನನ್ನ ದಾಲ ಮನ್ಪೆರ ಆಪುಜಾತ ನಾನು ಐನೇ ಟೆನ್ಷನ್ ಮಂತ ಇಂಕ ತಾರೆ ಫುಲ್ ಹಾಳಾದ ಬೋಪುಂಡು ಅಂಚ ಯಾನ ಐನು ಜಾಸ್ತಿ ಒಂದು ಮನ್ಪೆರ ಪೋಪುಜಿ ನನ್ನ ಒಂತೆ ಸಮಯದ ಬೊಕ್ಕ ಬೇತೆ ಒಂಜಿ ಪುಚ್ಚೆ ಕೊನ ಪ್ಯಾನ್ ಆಂಡ ಇಂಕ ಅವೇ ಕಲರ್ದ ಪುಚ್ಚೆ ಬೋಡು ಸೇಮ್ ಅವೇ ಕಲರ್ದ ಇಂಕ ಪುಚ್ಚೆ ಬೋಡು ಬೇತೆ ಓ ಕಲರ್ದೆಲ್ಲ ಪುಚ್ಚೆ ಬೊಡ್ಚಿ ಬೊಕ್ಕ ಕಿನ್ನಿ ಪುಚ್ಚೆನೇ ಕೊನಪು ನ್ಯಾನ್ ಕಿನ್ನಿ ಪಂಡ ಎಲ್ಲಿ ಕಿನ್ನಿ ಎತ್ತು ಒಂತೆ ಚೂರು ಮಲ್ಲ ಒಂಜಿ ಆತು ಮಲ್ಲ ಪುಚ್ಚೆನ ಕೊನತ್ತದು ಹೆಂಗೆ ಸಾಂಗ್ ಕೊಡ್ಬಿರ ಅವು ಕೆಲವರು ಪನ್ಪೇರು ನನ್ನ ಸಾಂಕು ನನೆ ಬೊರ್ಚಿ ಒಂದು ಅವು ಪೋನಾಗ ಬೇಜಾರಾಪುಣಂದು ಆಂಡ ಇಂಕ ಬೋಡು ಪುಚ್ಚ ಬೋಡು ಇಂಕ್ ಅವು ಇಂಬೇನು ಸಾಂಕದ ಬೊಕ್ಕ ಇಂಕ ಪುಚ್ಚೆಡ ಬಾರಿ ಮೋಕೆ ಬೈದು ನಂಚ ಪುಚ್ಚೆ ನನ್ನೊಂಜಿ ಬೋಡಿ ಇತ್ತೆ ಕೊನಪ್ಪುಜಿ ನನ್ನ ಒಂತೆ ಸಮಯ ವಾಡ್ ಐದು ಬೊಕ್ಕ ಕೊನಪ್ಪೆ ಒಂಜಿ 2 ತಿಂಗಳು ಪಾಡ್ ಬೊಕ್ಕ ಕೊನಪ್ಪೆ ಇಂಬೇನು ಕೊನತ್ತೆ ತಾನು ಅವೇ ಪುಚ್ಚೆ ಕಿನ್ನಿ ದೀಂಡ ಪನ್ನೆರ ಪಂತೆ ಅಂಚಾಕ್ಲಿ ಪನ್ಪೆ ಪಂತೇರು ಅವೇ ಪುಚ್ಚೆ ಕಿನ್ನಿ ದೀಂಡ ಐತಾರೆ ಕಿನ್ನಿನ ಕೊನಪ್ಪ ದಾಯಪಂಡ ಅವು ಪುಚ್ಚ ಆತು ಶೋಕುಂಡು ಮೊಲ್ಲ ಅದು ತೋರಾದು ಶೋಕುಂಡು ಐತ ಕಿನ್ನಿಲ್ಲ ಅಂಚನಿಪ್ಪು ಐಕ್ ಕೊನಪ್ಪೇನು ಐನೆ ತುಲೆ ಅಣ್ಣೆಲ ಅಮ್ಮಲ ಸೇರಿದು ಬೇಲೆದು ಬಂದಾಗ ತುಳಸಿ ಕಟ್ಟೆಗೆ ಪುರ ಕಂಬ ಪಾರ್ದು ಉಕ್ಕುದ ಹಿರೆ ಮತ್ತು ಕಟ್ಟದು ರೆಡಿ ಮಂತು ದೀತೇರು ತುಳಸಿ ಕಟ್ಟೆ ಪುರ ದೆಕ್ಕದು ಶೋಕ್ ಮಂತು ದೀದಿತ್ತೇರು ಇನ್ನು ತುಳಸಿ ಪೂಜೆ ತ ಅಂಚ ಏರ್ನೆಲ್ಲಾಡು ಪುರ ಇಂಚನೆ ಕುಕ್ಕುದೇರ ಬಂದ ಕಟ್ಟುವರು ಕಮೆಂಟ್ ಮಂಪ್ಲೆ ಅಮ್ಮ ಲೆಕ್ಕ ಅಂಗಡಿಗೆ ಪೋಯಿರು ಅದನ್ನು ಕೊನೆಯರೆಗೆ ಅಂಚ ಪೋಯಿರು ಅಂಚ ಬೊಕ್ಕದಾದ ಗೊತ್ತು ನಂಗೆ ಆ ಜ್ಯೂಸ್ ಮತ್ತು ಏನಿತ್ತ ಪರ್ಪುನೆ ಜಾಸ್ತಿ ಮಂತಿದ್ದೆ ಜ್ಯೂಸ್ ಪರ್ದಿನ ದೊಂಡೆ ಫುಲ್ ಬೇನೆ ಐಕ್ ಇತ್ತೆಲ್ಲ ಅಮ್ಮಡ ಪಂಡೆ ಆಂಡಲ್ಲ ಬಂದಾಗ ಜ್ಯೂಸ್ ಕೊನಲಿಂದು ಕೊನ ಪುಜ್ಕೊಂಡಿರಾರು ತೂಕ ಒಂಚ ಕೊನವೇರು ಅದು ಚಾಗು ದಾದಲ್ಲ ತಿಂಡಿ ಕೊನೆಯಾರ ಪೋಯಿನಿ ಅದು ಇಪ್ಪೋಡು ಅಂಗಡಿಗೆ ಪೋಯಿರಿತ್ತೆ ಬೊಕ್ಕದಾದ ಪಂಡ ಎಲ್ಲೇ ಶನಿವಾರ ಎಲ್ಲ 4th ಸ್ಯಾಟರ್ಡೇ ಇಂಕ ಚೂರು ಬೇಗ ಬಿಡ್ಪೇರು ಎಲ್ಲ ಐತರ ದನಿ ಇಂಕ್ಲೆ ಗಾಂಡ ಒಂಜಿ ಕಡೆಗೆ ಪೋಯಾರುಂಡು ಇಂಕೆಲ್ಲ ಫ್ಯಾಮಿಲಿ ಅಮ್ಮ ಯಾಣ್ ಅಣ್ಣೆ ಮೆಗ್ದಿ ಪೋಯಾರುಂಡು ಒಂಜಿ ಕಡೆಗೆ ಅವು ಓಡೇನೆ ಅಪ್ಪನ ಪೂಜೆ ಎಲ್ಲಂಜಿ ತೂಲೆ ನಿಕಲ್ ವ್ಲಾಗ್ ಮಂತ್ ಪಾಡುವತ್ತೆ ಅಪ್ಪನ ತೂಲೆ ಬೊಕ ಇಂಕ್ 500 ಸಬ್ಸ್ಕ್ರೈಬ್ ಆಂಡ್ ಮುರಣಿಗೆ ಕೋಡೆ ಕಾಂಡ ಆಂಡ್ ಅಂಚ ಖುಷಿ ಅವನು ಇಂಕ್ ಮಸ್ತ್ ನಿಕ್ಲ ಸಪೋರ್ಟ್ ಮತ್ತು ಇಂಚ ತಿಕ್ಕುನೇಕ್ ಯಾನು 1K ಆದ ಬೊಕ್ಕ ನಿಕ್ಲೆ Q&A ವಿಡಿಯೋ ಮನ್ಪೆ 1K ಆಯ್ನ ಲೆಕ್ಕಡು 1K ಆದ ಬೊಕ್ಕ ಮನ್ಪು ನಾನು Q&A ವಿಡಿಯೋ ಅಪ್ಪಗ ನಿಕ್ಲೆ ದಾದ ಮತ್ತು ಕ್ವಶನ್ ಎನ್ನ ಬಗ್ಗೆ ಕೇಂದ್ರಂಡು ಕೇನೋಡಿ ಆತ್ನೇಟ ಯಾನ Q&A ವಿಡಿಯೋ ಮನ್ಪಿಜಿ 1K ಆವಾಡ್ ಆತ್ನೇಟ ವೆಯ್ಟ್ ಮಂತಂದು ಲ್ಯಾನ್ ಅಣ್ಣೆ ಚೂರು ಪಟಾಕಿ ಕೊನತಿತ್ತೆ ಬೊಕ್ಕ ಮುರಣಿದ ದೀಪಾವಳಿದ ಚೂರು ಒರಿದಿತ್ತು ಬೊಕ್ಕಡೆ ದಾಯಗ್ ವೇಸ್ಟ್ ಆಪ್ನೊಂದು ಒಂತೆ ಕೊನತೀನಿ ಪಟಾಕಿ ಇದು ಮುರಣಿದ ದೀಪಾವಳಿದ ಒರಿದಿನ ಇದು ಬೀಡಿ ಪಟಾಕಿ ಇಂದೇನು ಆಲ್ಮೋಸ್ಟ್ ಯಾನೆ ಪುಡತ್ತದು ನಿಮ್ಮ ಆತ ಒಂದು ಮುರಣಿದ ತೀಬಿಲನ್ನು ಕ್ಲೀನ್ ಮಂತಿಜಿ ಬೇತೆ ಉಂಡು ಐನ್ ದೀವೋಡು ಪೂರ ದೀಪ ಮತ್ತು ಎಣ್ಣೆ ಮತ್ತು ಪಾರ್ದು ರೆಡಿ ಮಂತ್ ದೀವೋಡು ಇದು ಅಮ್ಮ ಬೆಲ್ಲದ ಪಾಕ ಮಂತೊಂದುಲ್ಲೇರು ಚೀಪೆದ ಬಜಿಲ್ ಮನ್ಪೆರುಂಡತ ಅಂಚ ಅಮ್ಮ ಬೆಲ್ಲದ ಪಾಕ ಮಂತೊಂದುಲ್ಲೇರು
ಗೈಸ್ ಯಾನಿತ್ತೆ ದೀಪ ಮತ್ತು ದೀಪ ತುಳಸಿ ಕಟ್ಟೆಗೆ ನನ್ನ ಎಣ್ಣೆ ಪಾರ್ದು ದೀಪ ಪೊತ್ತೇರೆ ಮಾತ್ರ ಬಾಕಿ ಎಣ್ಣೆ ಮೀರು ಪೋತೇನೆ ಸಹ ಮೀದು ಬರಡು ಮೊಕ್ಕ ಪೊತ್ತಾಗ ತೋಲಿ ದೀಪ ಪೂರ ದೀಪ ಸೆಟ್ ಮಂತದು ಎಂಚಾತನ ಪನ್ಲೆ ನೆಕ್ ನನ್ನ ಪತ್ತಿ ದೀದು ಎಣ್ಣೆ ಪಾರ್ದು ದೀಪ ಪೊತ್ತನ ಆಂಡ್ ನನ್ನೆಲ್ಲ ದಿಯರ ಉಂಡು ಸುಮಾರು. ಎಂಕಲ್ ಸಿಂಪಲ್ ಆದ ದೀಪ ಮತ್ತು ಪೊತ್ತದಿತ್ತ ಬೊಕ ಅಂಚಿಡು ಮತ್ತು ಇಲ್ಲಿ ತೋಜೊಂದಿತ್ತನ ಅವ್ರು ಫುಲ್ ಲೈಟಿಂಗ್ಸ್ ಮತ್ತು ಪಾಡ್ದಿತ್ತೇರು ಫುಲ್ ಮಿಂಚೊಂದಿತ್ತನ ಇಲ್ಲಿ ಪೂರ. ರೆಡಿ ಮಂತೊಂದುಲ್ಲ ಒಂದು ಬಜ್ಜೀಲು ದಿಯರೆ ಒಂದು ಫ್ರೂಟ್ಸ್ ನಮ್ಮ ತುಳುನಾಡಿಡೊಂಜಿ ದಾದಾಂಡ್ಲೊಂಜಿ ಇಲ್ಲಡ್ ಕಾರ್ಯಾನಾಗ ಕುಲೆಕೊಂಜಿ ಫಸ್ಟ್ ಬಲಸು ದೀಪೆರದ ಅಂಚ ಇಂಕೆಲ್ಲ ಬಲಸು ದೀತ ಈತೆ ತೂವೊಲಿ ದೀಪ ಮತ್ತು ಪೊತ್ತ ದಾಂಡ್ ಒಂದು ಬಜೀಲು ಬೊಕ ಪರಂದು ಬರೋ ದೀತ ಎಂಚಾತನ ಪಲ್ಲೆ ಸಿಂಪಲ್ ಆದ ದೀಪ ಮತ್ತು ಪೊತ್ತ ಏನಿ ಮಸ್ತ್ ಗ್ರ್ಯಾಂಡ್ ಆದದೆಲ್ಲ ಮಂತಿಜಿ ದುಮ್ಮು ಪೂರ ಎಂಕಲ್ ಮಸ್ತ್ ಜಾಯಿಂಟ್ ಫ್ಯಾಮಿಲಿ ಇತ್ತು ಅಪ್ಪಾಗ ಪೂರ ಮಸ್ತ್ ಗ್ರ್ಯಾಂಡ್ ಮಂತೊಂದಿತ್ತ ಎಂಕಲ್ ಏನ ಚಿಕ್ಕಪ್ಪನೆಲ್ಲ ಮಸ್ತ್ ಗ್ರ್ಯಾಂಡ್ ಉಂಡಲ್ಪ ಮಸ್ತ್ ಜನ ಪೂರ ಬರ್ಪೇರು ಪಟಾಕಿ ಮಾತ ಮಸ್ತ್ ಪುಡಪ್ಪೇರು ಆಯ್ತಾ ವೀಡಿಯೋ ಇತ್ತು ನಾನು ಶೇರ್ ಮನ್ಪೇನೆ ಕಳ್ಳ. ಇವು ಹೆಚ್ಚಿನ ಪೊತ್ತುರೆ ಹೆಚ್ಚಿ ಇನಿ ಅಪ್ಪೆಗ್ ಪೂ ಮತ ಪಾರ್ದ ಮಸ್ತ್ ಒಂದೊಂಜಿ ಪೂರ್ದು ಇನಿ ಪಣೊಲಿ ಬೈಲ್ದ ಕೋಲ ತಲೆಗ್ ಮತ ಪೋಯರೊಂಡು ಬಲ್ಲೆ. ಹಾಯ್ ಗೈಸ್ ಎಂಕಲ್ನ ತುಳಸಿ ಪೂಜೆ ಮತ್ತು ಆಂಡ್ ಬಜೀಲು ತಿಂದಾಂಡು ಬೊಕ್ಕ ಶರ್ಬತ್ ಮಂತಿದ್ದೇರು ಅವು ಪರ್ದಾಂಡು ನನ್ನ ಇಡೆಗೆ ಉಂತವು ಈ ವ್ಲಾಗನ್ನು ಏನ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತು ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಥ್ಯಾಂಕ್ ಯು ಸೋ ಮಚ್.